ಹಾಯ್ ಗಾಯ್ಸ್ ಮತ್ತೆ ನಮಸ್ಕಾರ ಯಾನಿಕ್ಲಿನ ಮೊಕ್ಕೆದ ಪ್ರಸಾದ್ ಬಿರುವ ಸೊ ಇನ್ನೊಂದು ಸ್ಪೆಷಲ್ ವೀಡಿಯೋಸ್ ದಾದ ಪಂಡ ನಿಕ್ಲು ಪುಷ್ಪ ಮೂವಿ ತೂದಿಪ್ಪರು ಸೊ ಪುಷ್ಪ ಮೂವಿ ಮಸ್ತ್ ಫೇಮಸ್ ಆತನು ಸೊ ಪುಷ್ಪ ಮೂವಿಡ್ ಪುಷ್ಪ ಒಂದು ಪಂಪನ ಒಂದು ಕ್ಯಾರೆಕ್ಟರ್ ಮಸ್ತ್ ಫೇಮಸ್ ಸೊ ಐನ್ ಎಂಕಲ್ ತುಳು ವರ್ಷನ್ ಮಲ್ತೊಂದುಲ್ಲ ಪುಷ್ಪ ಏನು ಕ್ಯಾರೆಕ್ಟರ್ ಅಜೇರ್ ಮಲ್ತೊಂದುಲ್ಲೇರು ಸೊ ತೂಲೆ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆದುಂಡು ಪೂರ ತೂಲೆ ಸಪೋರ್ಟ್ ಮಲ್ಪುಲೆ ಬೊಕ್ಕ ನೆತ್ತ ಎಂಕಲು ಮೇಕಿಂಗ್ ವಿಡಿಯೋ ಫಸ್ಟ್ ಮಾಡುವ ಸೊ ಆಯ್ತು ವಿಡಿಯೋ ಬುಕ್ಕ ಮಾಡುವ ಸೊ ತೂಲೆ ಸಪೋರ್ಟ್ ಮಲ್ಪಲೆ ಬೊಕ್ಕ ಏರ್ ಪೂರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಪನೊಂದು ಈ ವಿಡಿಯೋನು ಸ್ಟಾರ್ಟ್ ಮಾಡ್ತೊಂದುಲ್ಲ ಹೋಯ್ತುದೆ ಐನಿತ್ತ ಶೂಟಿಂಗ್ ರೆಡಿ ಆಗುದಿಲ್ಲ ಜವನೇರು ಪೂರ ಪನೊಂದುಲ್ಲೆ ರೆಂಚ ಪಾನ್ಪುರ ಅಂದು ಪೂರ ಪ್ರಜ್ವಲ್ ಬ್ರೋ ಗ್ಯಾಂಗ್ ಲೀಡರ್ ಒಂದು ರಟ್ಟು ಗ್ಯಾಂಗ್ ಸೊ ಆಯ್ತು ಒಂದು ತಾರು ಒಂದು ರೆಡಿ ಅಂತೇಳಿ ಕ್ಯಾಮರಾಮ್ಯಾನ್ ರೆಡಿ ಪ್ರಜ್ವಲ್ ದಾದ ಒಂದು ಪ್ರಜ್ವಲ್ ದಾದ ಪ್ರಜ್ವಲ್ಗೆ ಸಮಾಧಾನ ಇಚ್ಚಿ ಕುಡೋರ ಪಡಿ ಕುರ್ರ ಟೇಕ್ ದಾದ ಕೈ ಮಾತೊಂದು ಕೈ ಪ್ರಜ್ವಲ್ ತೌತೆ ಮೂರೊಂದು ಅಭ್ಯಾಸ ಇತ್ತೀವಿ ಪುಷ್ಪ ಅವನು ಬೀಟಿದವನು ಓಡೆ ಮುಟ್ಟ ಚಡ್ಡಿ ಬಾರ್ದ ಗೊತ್ತಿದ್ದೀಗ ಆ ರೌಡಿಯಾ ಕಷ್ಟ ಜನ ಗಂಧದವರ ಮನ್ಪುಗ ಆಯ ಕೊಂಚ ಡೇಟ್ ದೀತೆ ఆయన ముగిపోయి పోయి भैया हमारे यूपी दे లాట్ డ్రైవర్ నాకు ఊర పాట పేరు ఇక బా తజ్జాలు యూపీ దాదు ఒక ఆరు నుంచి రట్టుದ బిజినెస్ ಅಲ್ಲ ರಟ್ಟಿ ಬ್ರಾ ಅಟಿ ಅಡಿತೆ ಒಳ್ಳೆ పోతేరా డిస్కస్ ఆరు ఫీల్డ్ చెప్పున గాని మల్ల ఇప్పుడు ఎల్లెల్ల ప్లాన్ भाई रेडी हो ओ भाइयो कौन सा ट्रक चला रहा है ओ भाई कौन सा वोल्वो बेंज चला रहा है हां कितना हो पाजी कुछ सुना पंजाब देंगे ओ पाजी काल है मुखलेट लड़े मन पूरा ಅಣ್ಣ ಹೀರೇಗಿದೆ ಚಲ್ಲ ಮಾಡ್ತಾರೆ ಡೈಲಾಗ್ ಇಲ್ಲ ಅದಕ್ಕಾದೆ ಒಂದು ಇಮ್ಮೆ ಬರ್ತವಂತೆ ಬಾರಿ ದೊಂಬುಲ್ಲ ಅವನುಂಡು ಎಂದಣ್ಣ ಪುಷ್ಪನ ಜನಕ್ಕೆ ಬರಲಿಲ್ಲ ಪುಷ್ಪ ಈಗ ಇದು ಉಂಟಲ್ಲ ಕರೆಕ್ಟ್ ಎಂಕಲ್ನ ಕ್ಯಾಮರಾಮನ್ ಅಲ್ಲಿ ಪಾಪ ದೊಂಬುಡು ಆಡುವ ಹೌದಾ ಹೀರ್ ನೆಕ್ಸ್ಟ್ ಹೀರ್ನ ಗ್ಯಾಂಗ್ ಪಾತ್ರ ಪಾತ್ರ ಎಂಗ್ಲೆ ಬಗ್ಗೆ ಪಾತ್ರ ಹೌದು ಅವು ನೆಟ್ ಎಂತ ಗ್ಯಾಂಗ್ ಗ್ಯಾಂಗ್ ಬುಡ್ರ ಲಗಿ ಅಣ್ಣ ಓಕೆ ಸಾದಿ ಬನಿ ತತ್ತುನದ ಆಗಲಿ ಸಾದಿ ಅಲ್ಪ ಐಡಿಯಲ್ ನಿನ್ನ ಆಟ ಡೈಲಾಗ್ ಇತ್ತು ಸಾದಿ ಅಲ್ಪ ಡೈಲಾಗ್ ಈ ಮಾಡಿ ದಾಳಿ ಜಾಚಣ್ಣ ಓ ಅಣ್ಣ ಮಂಗಳ ಅಂಕಾರದೆ ಇಂಜಿದೋಡ ಆಯನ ಅಂಕಾರ ಕಮ್ಮಿ ಹೋಗ್ತಾರೆ ಆಯನ ಅಂಜಿ ತಾರೀಖ ದೇ ಕೊಡ್ ನಾವು ಡೈಲಾಗ್ ಆತು ಈಗ ಈಸರು ಬರ್ಚೆ ಈಗ ಮಿತ್ರ ಬಂದೆ ಬರ್ಚೆ ಹೊಲ್ಪೆ ಅಂತಾರ ಅನ್ಪೆ ಅಣ್ಣ ಬಂದೆ ಅಣ್ಣ ಮನಸ್ಸಿಗೆ ಬರೋದು ಆಯನ ಅಹಂಕಾರ ಕಮ್ಮಿ ಮಾಲ್ ಅಹಂಕಾರ ಕಮ್ಮಿ ಮಾಲ್ ಬರ ನಿಕ್ಕೆಲ್ಲ ಸಹಾಯ ಮಾಡು ಆಯ ಕಾಸುಗೋಸ್ಕರ ಆತೆ ಬಂದ್ರೆ ಓಕೆ ಆಯನ ಅಹಂಕಾರ ಕಮ್ಮಿ ಮಾಲ್ಪೇಡ ದಾದಾ ಮಲ್ಪೆ ಆಯನ ಕಾಸು ಅಹಂಕಾರ ಜಾಸ್ತಿ ಆಗ್ತದೆ ಕಾಸು ಕೊಡ ದಾದ ಒಳ್ಳ ಅಂತ ನಿಕ್ಕೆಲ್ಲ ಸಹಾಯ ಮಾಡು ಓಕೆನಾ ಓಕೆ ಅಣ್ಣ ಒಂದೇ ಒಂಜಿ ಎಂಕ್ಲ ಕಂಡೀಷನ್ ಉಂಟು ಆವತ್ತ ಪುಷ್ಪನ ರಕ್ತ ಚಂದನ ಪೂರ ಎಂಕ್ಲೆ ತಿಕ್ಕ ಯಾವನ ಡೈಲಾಗ್ 5 ಮಿನಿಟ್ ಕಾಲ್ದಿದೆ 5 ಮಿನಿಟ್ ಕಾಲ್ದಿದೆ 5 ಮಿನಿಟ್ ಮಿತಿ ಎಲ್ಲ ರೆಡಿ ಓಕೆ ದೊಂಬು ಹೈಟ್ ಹಿಡಿದು ಹೈಟ್ ಆಚೆ ಬಿಟ್ಟು ಕಟ್ ಔಟ್ ಇವರ ಸಿಂಪಲ್ ಅಣ್ಣ ಸ್ಯಾಂಪಲ್ ಪೀಸ್ ಆರು ಬತ್ತೆರ್ನ ಒಯ್ಕ ಸಮಸ್ಯೆ ಐತಿ ಗೊತ್ತಾಡತ್ತ ಇನಿ ರಕ್ತ ಚಂದನ ಒಂದು ಕುಂಟಾಲ ಮರ ಕಟ್ತೀರ ಮಕ್ಕಳು ಓಕೆ ಲಕ್ ಓಕೆ ಓಕೆ ಇವರ ಕುಲ್ಲು ಮೇರ ಐತೆ
ಕುಲ್ಲು ಮಾರ ರೆಡಿ ಓಕೆ ಇವರ ಕೊಲ್ಲೆ ಆಯ್ತಾ ಓಕೆ ವನಸ್ಪುರ ಅಂಡ್ ಕೂಡ ಸ್ಟಾರ್ಟ್ ಆಯ್ತು ಶೂಟಿಂಗ್ ಪುಷ್ಪ ಒಂಜಿ ಒಂದೇ ಜ್ಯೂಸ್ ಬರಂದಿಲ್ಲ ಹೆಚ್ಚಿದೆ ಶೂಟಿಂಗ್ ಅವನುಂಡು पुष्पराज रोड 500 ರೂಪಾಯಿ ತೋನಾಗ ಪುಷ್ಪನ ಆಮೇಲೆ ಜುಕೇಗ ಸಾಲ ಓಕೆ ಫೈನಲಿ ಪುಷ್ಪ ತುಳು ವರ್ಷನ್ ಇದು ಕಂಪ್ಲೀಟ್ ಆಂಡ್ ಜವನೆ ತುಲ ಪೂರ ಬಂಗ ಬತ್ತರಿ ಇನ್ನು ಬೊಲ್ಪೂರ್ದು ಭಯ ಮುಟ್ಟ ಒಳ್ಳೆ ತೂಡು ಜವನೆ ಪುಷ್ಪ ಇಂಗ್ಲ ಅಜೇರು ಇನ್ನು ಮಲ್ದನ ಒಂಜಿ ಬೊಲ್ಪು ಶುರು ಮಾಲ್ದ ಭಯ ಮುಟ್ಟ ಮಾತ್ರ ಸೂಪರ್ ಎಡ್ಡೆ ಬೈದ್ರಿ ಮಾತ್ರ ಆಯ್ತಾ ಸೊ ಏಕಲ ನೆತ್ತ ಮೇಕಿಂಗ್ ವಿಡಿಯೋ ಫಸ್ಟ್ ಪಾಡುವ ಸೊ ಆಯ್ತಾ ವಿಡಿಯೋ ಪೂರ ನೆಕ್ಸ್ಟ್ ಪಾಡುವ ఒక ಏರ್ ಪೂರ ರಾಜೇಶ್ ಕೋಟ್ಯಾನ್ ಕ್ಯಾಮರಾಮನ್ ಪಾಪ ದುಮ್ಮುಡು ಬರ ಎಡ್ಡೆ ಸಪೋರ್ಟ್ ಮಾಡ್ತಾರೆ ಎಗ್ಲೆಗ್ ಮಸ್ತ್ ಬಂದೇರು ಪಾಪ ಆಯ್ತಾ ಓಕೆ ಈ ಬ್ಲಾಗ್ರು ಇಡೆಗೆ ಏನು ಮಲ್ತೊಂದಿಲ್ಲ ಏರ್ ಪೂರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಜೂಕೆಗೆ ನೈಸ್